ಅಸ್ತ್ರ ಪ್ರೊಡಕ್ಷನ್ಸ್ ಬ್ಯಾನರ್ ತಯಾರಾಯಿನ ಉದ್ಯಮಿ ಲಾಂಚುಲಾಲ್ KS ನಿರ್ಮಾಣ ಮಂದಿನ ಅಶ್ವಥ್ ನಿರ್ದೇಶನದ ಮಾತೆರ್ನಲ ನಿರೀಕ್ಷದ ಮೀರಾ ತುಳು ಚಿತ್ರ ಬಿಡುಗಡೆ ಆಯ್ತು. ಮಾತೆರ್ನಲ ನಿರೀಕ್ಷೆಲ್ಲ ಮೀರಿಸಾದು ಚಿತ್ರ ಎಡ್ಡೆ ರೀತಿಯ ಮೂಡ್ದು ಬೈದನು ಪಂಡಿದು ಮಾತೆರ್ಲ ತೂಯಿನಂಚಿನ ಮಾತ ವೀಕ್ಷಕರೆಲ್ಲ ಎಡ್ಡೆ ಅಭಿಪ್ರಾಯ ವ್ಯಕ್ತಪಡಿಸಾದಿರು. ತುಳು ಚಿತ್ರಗಳು ಇಂಚಿತ್ತಿನ ಒಂದು ಚಿತ್ರ ನಿರ್ಮಾಣ ಮನ್ಪರೆ ಘಡ್ಸ್ಬೋದು, ಅದಕ್ಕೆ ಗಟ್ಟಿತನ ಬೋಡು, ಹೊಸತನದ ಚಿತ್ರ ಮಾತೆರ್ಲ ಹೊಸ ಬೇರೆ ರೀತಿಯ ಚಿತ್ರನು ಲಾಂಚುಲಾಲ್ KS ಎಡ್ಡೆ ರೀತಿಯ ನಿರ್ಮಾಣ ಮತದೇರು. ಅಶ್ವಥ್ ಆತೇಪುರ್ಲೋಡು ನಿರ್ದೇಶನ ಮತದೇರು. ನಾಯಕಿ ನಟಿ ಮೀರಾ ಸೇರ್ನಂಚ ಮಾತೆರ್ಲ ಎಡ್ಡೆ ಅಭಿನಯ ಮಲ್ತದೇರು ಬಂಡದು ತೂಯಿನ ಮಾತೆರ್ಲ ಎಡ್ಡೆ ಅಭಿಪ್ರಾಯ ವ್ಯಕ್ತಪಡಿಸಾದೇರು. ಸಿನಿಮಾ ಡಾವಡು ಬಂದ ഒരു കേരളದ ಕರ್ನಾಟಕ ಗೊತ್ತಿದ್ದ ಟೂ ಸಿನಿಮಾ ಬಂತದೆ ಯಾನು ಗೆಂದಾವೆ ಚೇಂಜ್ ಕನಪೆ ಬಂದಿನಿ ಅಂತಿರು. So congratulations on that first of all, and for this effort thank you so much for supporting this effort sir, and entire crew of Meera. ನಮ್ಮ ಎಲ್ಲಿಯ ಮೀರಾ ಲಕ್ಷ ಪರ್ಫಾರ್ಮೆನ್ಸ್ ಇಂಚಾದಲೆ ನಮ್ಮ ಲಾಂಚುಲಾಲ್ ಸರ್ ಮಲ್ಲ ಮಗಲು ಬಾರಿ ಮಲ್ಲದ ಪಾತ್ರ ನಿಭಾಯಿಸಿದಲೆ ಅಂಚೆ ನಮ್ಮ ಮಲ್ಲ ಮೀರಾ ಅಲ್ಲಿರು. Actually, my editor book cinema for Arjuna Motigal sir. Welcome you. Welcome to Mangalore. Welcome to the industry and the entire crew. Thank you for making this beautiful character, JP sir. And Pushpangalere. The entire industry is here. This is the small crew of the big film. The entire crew is here. This is Meera. So, Mahatala Jore 30 bottle nikle hodade. So, I'll speak a few words. टीम ಪರವಾದ ಅಭ್ಯರ್ಥಿ ಪಂತುನ ಮಲ್ಲ ದಾಲ ಅವು ಇಂದು ದಾಲ ಇಜ್ಜಿ ನಮ್ಮ ಮಂತ್ರಿಂಚಿನ ವಿಷಯ ನಿಖಿಲ್ ತೂದಿಪ್ಪರು. ಆಲ್ರೆಡಿ ಸಿನಿಮಾ ರಿಲೀಸ್ ಆಪ್ನೆ ತುಂಬೆ ಪ್ರೀಮಿಯರ್ಡ್ ಒಂಜಿ ರೆಕಾರ್ಡ್ ಬ್ರೇಕ್ ಮಂತ್ ನಮ್ಮ ತುಳು ಇಂಡಸ್ಟ್ರಿ ಇಂದು ಬೆಂಚ್ ಮಾರ್ಕ್ ಬಂದು ಸೆಟ್ ಮಂದಿತ್ತರು. ಸೊ ಐಕಾದ ನಿಖಿಲ್ ನಾನಾ ಸಿನಿಮಾ ನಿಖಿಲ್ನ ಸೊ ಪ್ರೀಮಿಯರ್ ಶೋ ಆತಂದ್ರೆ ಫಸ್ಟ್ ಡೇ ಫಸ್ಟ್ ಶೋ ರಿಲೀಸ್ ಆತಂದ್ರೆ ಸಿನಿಮಾ ಥಿಯೇಟರ್ ಉಂಡು ನಾನಾ ನಿಖಿಲಿಗೆ ಸಿನಿಮಾ ಖುಷಿ ಆದಿತ್ತನ ಒಂದು 4 ಜನಕ್ಕೆ ಪಲ್ಲೆ ಇಂಚೆ ಒಂದು ಸಿನಿಮಾ ಬೈತಂದ್ರೆ ಮೀರಾ ಬಂದು ಒಂದು ಫೀಮೇಲ್ ಸೆಂಟ್ರಿಕ್ ಸಿನಿಮಾ, ಫೀಮೇಲ್ ಲೀಡ್ ಆದ ಸಿನಿಮಾ, ಒಂಜಿ ಕತೆ ನಾಯಕಿ ಆದಿಪ್ಪುನಂಚಿನ ಸಿನಿಮಾ. ಸೊ ಒಂಜಿ ಈತ್ ಜನ ಉಳ್ಳದ ಮುಲ್ಪ ಆಲ್ಮೋಸ್ಟ್ ಒಂಜಾತ್ ಕುಡ್ಲದಕ್ಕಿಲ್ಲ ರಂಡ ಒಂಜಾತ್ ಜನ ಕೇರಳದ ಬತ್ತಿನ ಟೆಕ್ನಿಷಿಯನ್ಸ್ ಇನಿ ನಮ್ಮ ನಮಲ ತುಳುನಾಡದಕ್ಕೆ ನಮಲ ಕಾಸರಗೋಡ ನಮಲ ತುಳುನಾಡದಕ್ಕೆ ನಮಲ ತುಳು ಸಿನಿಮಾ ಮನ್ಪ ಬಂದು ಕುಡ್ಲ ಬತ್ತನ ಸಿನಿಮಾ ಮಂದಿರು. ಸೊ ಅಕ್ಲೇನ ಗೆಂದದ ಕೊರಪನ ಅಕ್ಲ ಕೈ ಪತ್ತದ ಅಕ್ಲೆ ಮುಲ್ಪ ಒರಿಪ ಉಂಚಿನ ಬೇಲೆ ನಮ್ಮ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನೇಕೆ ಇಂಚೆನಿ ಸಪೋರ್ಟ್ ಮನ್ಪ್ಲೆ ಬರಪುಂಚಿನ ಸಿನಿಮಾ ನನ್ನ ಮಾತು ಜನಕ್ಲೆಗೆ ಎತ್ತಲೆ ಬುಕ್ ಮೈ ಶೋ ರಿವ್ಯೂ ಪಾಡ್ಲೆ ಇನ್ಸ್ಟಾಗ್ರಾಮ್ ಒಂಜಾತ್ ರಿವ್ಯೂ ಪಾಡ್ಲೆ ಜನಕ್ಕೆ ಎತ್ತಡೆ ಒಂಜೆಡ್ಡೆ ಚೇಂಜ್ ಸಪೋರ್ಟ್ ಮನ್ಪುಗ ಒಂಜೆಡ್ಡೆ ಸಿನಿಮಾನ್ ಸಪೋರ್ಟ್ ಮನ್ಪುಗ ಒಂಜೆಡ್ಡೆ ಸಿನಿಮಾದ ಗೆಂದಾದ ಬಂದು ತುಳು ಇಂಡಸ್ಟ್ರಿ ಪರವಾದ ತುಳು ಸಿನಿಮಾದ ಪರವಾದ ಮೀರಾ ತಂಡದ ಪರವಾದ ಮಾತಾಡಗಳ ಸೌಂಡಲು ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ನಿಜವಾದ ಬಂದ್ಪೆ ಒಂಜಿ ಫಿಮೇಲ್ ಓರಿಯೆಂಟೆಡ್ ಫಿಲ್ಮು. ಫಸ್ಟ್ ನಮಗೆ ಎನ್ನುವ ಒಂಜಿ ಪೊಣ್ಣನ ಸ್ಟೋರಿ ಆದುಪ್ಪು ಒಂಜಿ ಪಿಕ್ಚರ್ ಸ್ಲೋಟು ಹೋಗುಂದು. ಬಟ್ ಮೂಲ ಪತ್ತು ತೂನಾಗ ಈ ಫಿಲ್ಮು ನಡು ಮಸ್ತ್ ಕಾಮಿಡಿಲ ಕೊಡ್ದು ಇತ್ತದ ಟ್ರೆಂಡ್ ಪಂಡ ಇತ್ತದ ಜನಜೀವನಗೆ ಎಂಚ ಬೋಡು ಆ ಸೋಷಿಯಲ್ ಮೀಡಿಯಾ ಲೈಫು ಅವನು ಪ್ರತಿಯೊಂದಿನ ಸೋಷಿಯಲ್ ಮೀಡಿಯಾ ಎಡ್ಡೆ ಎತ್ತುಂಡು ಹಾಳೆ ಎತ್ತು ಪ್ರತಿಯೊಂದು ತಜ್ಜಿ ಪತ್ತು ಕೊಡ್ತೀರು ರಿಯಲಿ ಪ್ರತಿಯೊರೆಲ್ಲ ತೋಡು ಅಕ್ಕನ ಜೀವನಕ್ಕೆ ಅಳಾಡಿಸಿ ನಂಚನೆ ಮೂವಿ ಅಂತ ಬಂದರೆ ಖುಷಿ ಪಡೋಂದ್ರೆ ಸೂಪರ್ ಪಿಕ್ಚರ್ ಪ್ರತಿಯೊರೆಲ್ಲ ತೂರಿ ಪಿಕ್ಚರ್ ಗೆನ್ನದೆ ಬಾರಿ ಶೋಕ್ ಆತನ ಫಿಲ್ಮ್. ಫಸ್ಟ್ ಗೆ ಮನ್ನ ಸೀರಿಯಸ್ ಫಿಲ್ಮ್ ಬಂದಿನ್ಯ ಬಟ್ ಬಕ್ಕ ತೂನ ಕೊಂಚ ಕಾಮಿಡಿ ಎಲ್ಲ ಆಗ್ತಾನೆ ಬಾರಿ ಶೋಕ್ ಆತನ ಫಿಲ್ಮ್. ಬಕ್ಕ ಫೀಮೇಲ್ ಓರಿಯೆಂಟೆಡ್ ಫಿಲ್ಮ್ ಅವತ್ತಂದೆ ಇತ್ತ ಜನರೇಷನ್ ಸೋಷಿಯಲ್ ಮೀಡಿಯಾ ಯೂಸ್ ಮಾಡ್ಪುನಕ್ಲೆ ಮತ್ತೆ ಪಂತಿನ ಫಿಲ್ಮ್ ಬಾರಿ ಶೋಕ್ ಆತ. ಥ್ಯಾಂಕ್ಸ್. ಎಡ್ಡೆ ಲಾಯ್ಕಾಂಡ್ ಮಸ್ತ್ ಎಡ್ಡೆ ಉಂಡು ರಡ್ಡು ಮೀರನಕ್ಲೆಲ್ಲ ಪರ್ಫಾರ್ಮೆನ್ಸ್ ಬಾರಿ ಶೋಕ್ ಆತನು. ಕಂಗ್ರಾಚುಲೇಷನ್ಸ್ ಡೈರೆಕ್ಟರ್ ಅಂಚನೆ ಪ್ರೊಡ್ಯೂಸರ್ ಲಾಂಚುಲಾಲ್ರಿಗೆ ಬಾರಿ ಒಂದು ಪೊರ್ಲುದ ಸಿನಿಮಾನ ತುಳು ಇಂಡಸ್ಟ್ರಿ ಕೊಡ್ತೇರು. ನಮ್ಮ ತುಳು ಸಿನಿಮಾ ಎಂಚ ಸಪೋರ್ಟ್ ಮಲ್ದಾರೆ ಅಂಚನೆ ಬತ್ತದ ಸಪೋರ್ಟ್ ಮಲ್ಪಡೋನ್ಕೆ ಏನೊಂದಿಲ್ಲ. ಬಾರಿ ಒಂದು ಮುಗ್ಧತೆ ಉಂಡು ಬಾರಿ ಒಂದು ಪೊರ್ಲುಂಡು ಈ ಸಿನಿಮಾಡ್ ತೂಯಿನಕ್ಲೆ ಮಸ್ತ್ ಜನಕ್ಕೆ ಲೈಕ್ ಆಪುನ ಸ್ಪೆಷಲಿ ಲೇಡೀಸ್ ಪೊಂಜೋಲ್ ದಯಮಲ್ತು ಬತ್ತದ ತೂವೋಡು ಖಂಡಿತ ಬ್ರೇವ್ ಅಟೆಂಪ್ಟ್ ಔಟ್ 100% ತುಳು ಇಂಡಸ್ಟ್ರಿ ಒಂದು ಎಡ್ಡೆ ಚೇಂಜಸ್ ಕನಪು ನಂಚಿನ ಚಿತ್ರ ಮಲ್ದೇರು. ಸೊ ಅಂಚ ಅದು ಕಂಗ್ರಾಚುಲೇಷನ್ಸ್ ಟು ದ ಎಂಟೈರ್ ಟೀಮ್. ಥ್ಯಾಂಕ್ ಯು. ವೆರಿ ನೈಸ್ ರಿಯಲಿ ಗುಡ್. ತುಳು ಇಂಡಸ್ಟ್ರಿನಲ್ಲಿ ಒಂಥರ ಹೊಸ ಒಂದು ಅನುಭವ ಮೂವಿದು ಮಸ್ತಾಗಿದೆ, ತುಂಬ ಖುಷಿಯಾಗಿದೆ. ಮೀರಾ ಮೂವಿ ಎಡ್ಡೆ ಮಲ್ದೇರು ಲಂಚು ಸರ್ನ ಫಸ್ಟ್ ಮೂವಿ ಮಹಿಳಾ ಪ್ರಧಾನವಾದ ಮೂವಿ ಮಲ್ದೇರು. ಹೀರೋಯಿನ್ ಇಶಿತಾ ಶೆಟ್ಟಿ ಬಗ್ಗೆ ಮೆಲ್ಲೆ ಮೀರಾ ಬೇಬಿ ಲಕ್ಷ JP ತುಳುನಾಡು ಸರ್ ಸ್ವರಾಜ್ ಶೆಟ್ರು ಬಕ್ಕ ಅಪ್ಪನ ಪಾಠ ಪಾಡ್ದಿನಾರು ಎಡ್ಡೆ ಆ್ಯಕ್ಟ್ ಮಲ್ದೇರು ಬಕ್ಕ ಎಡ್ಡೆ ಅದು ಎಡ್ಡೆ ಸಾಂಗ್ಸ್ಲ ಎಡ್ಡೆ ಬೈತಂಡು ಬೇಬಿ ಆಲ್ ಓಕೆ ಸರ್ನ ಒಂದು ಸಾಂಗ್ ಎಡ್ಡೆ ಮಲ್ದೇರು ಬಕ್ಕ ಒಂಜಿ ಕಟ್ಟೋದ ಕೋರಿ
ನಮ್ಮ ರಾಕೇಶ್ ದಿಲ್ಸೆ ಆರು ವಿಲನ್ ಅದು ಒಂಜಿ ಫೈಟಿಂಗ್ ಸಿಗ್ನಲ್ ಎಡ್ಡೆ ಮಲ್ತೇರು ಸಾಂಗ್ ಎಡ್ಡೆ ಬಂತೇರು ಬೇಬಿ ಒಂದು ಸಾಂಗ್ ಎಡ್ಡೆ ಮಲ್ತೇರು. ಥ್ಯಾಂಕ್ ಯು. ಹಾಯ್, ಮೂವಿ ಸೂಪರ್ ಇತ್ತೀನಿ. ಸಮಾಜಕ್ಕೆ ಒಂದು ಎಡ್ಡೆ ಮೆಸೇಜ್ ಕೊಡ್ತೇವೆ. ಈ ಫ್ಯಾಮಿಲಿ ಮೂವಿ ಮಲ್ತೇರು. ಆಲ್ ದಿ ಬೆಸ್ಟ್ ಟು ಟೀಮ್ ಮೀರಾ. ಮಾತೆಲ್ಲ ಬತ್ತ ತೂಲೆ ಇನ್ನಿತ್ತ ಫಸ್ಟ್ ಶೋ ಆಂಡ್ ಸೆಕೆಂಡ್ ಶೋ ಇನಿ ಉಂಡು. ನನ್ನ ಮಾತೆಲ್ಲ ಬತ್ತ ತೂಲೆ. ಆಲ್ ದ ಬೆಸ್ಟ್. ಸೂಪರ್ ಮೂವಿ ಇನಿ ಅಶ್ರ ಪ್ರೊಡಕ್ಷನ್ ಲಾಂಚುಲಾಲ್ ಅರ್ನ ಇಂಚಿನ ಒಂಜಿ ಕನ ಉಂಡ ಅವು ಇನಿ ನೆನವರಿ ಕಾತನಂತ ಪನೋಡು ದಯಪಂಡ ಕನಸು ನನಸಾಪುನ ಇಂಚಿನ ಒಂಜಿ ಯೋಗ ಬೈತಂತ ದಯಪಂಡ ಈ ಒಂಜಿ ಮೂವಿ ರಾಜ್ಯದಾದ್ಯಂತ ರಾಷ್ಟ್ರದಾದ್ಯಂತ ತುಳುವರಿಗೆ ಮುಟ್ಟುಂಡು ಅವೆಲ್ಲ ಪ್ರತಿ ಒಂಜಿ ವರ್ಗದಾಕ್ಲಿಲ್ಲ ಇನಿ ಬಾರಿ ಒಂಜಿ ಎಡ್ಡೆ ಸಂದೇಶ ಉಂಡು. ಒಂಜಿ ಪೊಣ್ಣು ಅಲ್ಲ ಒಂಜಿ ಬೆಳವಣಿಗೆ ದಾದ ಮಾತ ಅಲ್ಲಿಗೆ ಅವಶ್ಯಕತೆ ಉಂಡು ಐತ ಪೂರ ಒಂಜಿ ಸಂದೇಶ ಎಡ್ಡಕ್ಕೆ ತಿಕ್ಕದು ಮೊಬೈಲ್ ಆಪಣಂಚಿನ ಅವಘಡ ಐದು ಬಕ್ಕ ಸಮಾಜದ ಒಂಜಿ ಪೊಣ್ಣು ಎದ್ದು ತಿರ್ತದು ಅಲ್ಲ ಒಂಜಿ ಜವಾಬ್ದಾರಿ ಅಲ್ಲಿ ಒಂಜಿ ಪ್ರತಿವಿಧ ಮುಖಾಂತರ ಎಂಚ ಪೋಡು ಪಂಪಣಿ ಈ ಒಂಜಿ ಪೂವಿದ ಮುಖಾಂತರ ಎಡ್ಡೆ ಸಂದೇಶ ಕೊಡ್ತಾರೆ. ಅಶ್ರ ಪ್ರೊಡಕ್ಷನ್ ಅಂತ ಪ್ರತಿ ಒಂಜಿ ಮೂವಿಲ ನನಾತ್ ಸೂಪರ್ ಹಿಟ್ ಆವಡು ಈ ಮೀರಾ ಪಿಕ್ಚರ್ ನನಾತ್ ಹೊಸ ಪಿಕ್ಚರ್ದಾಗ ನನ್ನ ಚಿತ್ರರಂಗ ಮಲ್ಲ ಒಂಜಿ ಕೊಡುಗೆ ಕೊಡ್తున్నದು ಎಂಗ್ಲ ಪಣದಲ್ಲ. ಗುಡ್ ಲಕ್, ಆಲ್ ದ ಬೆಸ್ಟ್. Hi, I watched the movie. It's good. Because the red character and only Balada character, then the negative boyfriend character. It was good, and the flow at death in the movie, the storyline at death, it was a good social message, and yes, extremely, it was a good watch. Thank you. Of course, definitely enjoy Malta. So it was a very beautiful concept movie, a women-centric movie. Regular comedy ittiji, fresh concept ittinde, characters edde ittinde, full fresh faces, especially Meera kinne opanaga alna character edde ittinde, alna acting edde ittinde, baka cousin na onji character at edde ittinde. BGM, music actually must edde ittinde, because at the entire movie I felt was BGM has enhanced the quality of the movie. Everybody should come and watch the movie. It's very beautiful. It is definitely a benchmark for Tulu industry. Any lucknaga red kade godo thunder and lightning. One is for Tulu industry and one is of course in Kudla. So I think it's very beautiful. Everybody must come and watch Meera. Thank you. ಎಡ್ಡುಂಡು ದಿ ಬೆಸ್ಟ್ ಮೂವಿ ಇಂದು ಪನೋಡಿ ಬಾರಿ ಶೋಕ್ ಮಂದಿರ್ ಐಟ್ ಎನ್ನ ಫ್ರೆಂಡ್ಸ್ ಆಯ್ನ ಇಂಚಿನ JP ತುಮ್ಮಿನಾಡುಲ್ಲೇರು ಬೊಕ್ಕ ಪುಷ್ಪಣ್ಣಿ ಉಲ್ಲೇರು 100% JPನ ಡಿಫ್ರೆಂಟ್ ಆ್ಯಂಗಲ್ ಈಸ್ ಅ ಪರ್ಫಾರ್ಮರ್ ಬಂದು ಪ್ರೂವ್ ಅಂತ ಕೊರ್ರೆ ಇಂಚಿತ್ನ ಮೂವಿ ಬೋರ್ಡು ಇಂಚಿತ್ನ ರೈಟಿಂಗ್ ಬೋರ್ಡು ಇಂಚಿತ್ನ ಸಿನಿಮಾ ಬಣ್ಣಗನೇ ಒಂಜಿ ಪರ್ಫಾರ್ಮರ್ ದಿ ಬೆಸ್ಟ್ ತೋಜಾರ ಆಪುನು ಮಲ್ತು ತೋಜಾದೇರು ಬೊಕ್ಕ ನನ್ನ ಆಡಿಯನ್ಸ್ನಾಗ ಐಟ್ ನನ್ನ ಆಡಿಯನ್ಸ್ ಗ್ಯಾರಂಟಿ ಇದೆ ಲವ್ ಮಲ್ ಪರಂದು ಹಿಂಗೆ ಗೊತ್ತು. ಥ್ಯಾಂಕ್ ಯು. ಬಾರಿ ಪೊರ್ಲುದ ಮೂವಿ ಮೀರಾ. ನಿಜವಲ್ಲ ಈ ಫಿಲ್ಮುಡು ಒಂಜಿ ಈ ತೆಡ್ಡ ಮೂವಿಡು ಒಂಜಿ ಎಲ್ಲಿ ಒಂಜಿ ಪಾತ್ರ ಮಲ್ತಿನಿಗೆ ಎಂಕಲ ಖುಷಿ ಉಂಡು ಮಸ್ತ್. ಈ ಮೂವಿನ ಮಸ್ತ್ ಪುಂಜವುಲು ಜೋಕುಲು ಬತ್ತ ತೂವೋಡು ದಯಪಂಡ ಏತೋ ಪೊಣ್ಣುಲು ಇಂಚೆನೆ ದಾದಾನ ಒಂಜಿ ಅಚೋ ಮಲ್ಪೋಡು ಅನ್ಪನ ಒಂಜಿ ಆಕಾಂಕ್ಷೆಡು ಉಪ್ಪೇರು ಅಕ್ಲೆಗೆ ಇಂಚೆನೆ ತೊರ್ಪುನಕ್ಲು ಉಪ್ಪೇರು ಮಸ್ತ್ ಜನ ಅಪ್ಪ ಅಕ್ಲೆಗೆ ಅನುಭವ ಈ ಪಿಕ್ಚರ್ಡ್ ಯಾನಲ್ಲ ಒಂಜಿ ಪಾತ್ರ ಹಾಪೇವ ಅನ್ಪನವು ತೂಪುನ ಅಕ್ಲೆಗೆ ಆಡಿಯನ್ಸ್ಗೆ ಅಂಚ ಆವೊಂದುಂಡು ಅಂಚ ಅದು ಮಾತಿರ್ಲ ಪುಂಜೋಲು ಬತ್ತ ತೂಡು ಅನ್ಪನ ಏನಂಜಿ ನಿಜವಲ್ಲ ಐಕ್ ನಿಜವಲ್ಲ ಲಂಚ್ ಸರ್ಗೆ ಮಲ್ಪೋಡು ದಯಪಂಡ ಒಂಜಿ ಇಂಚಿನೊಂಜಿ ಮೂವಿ ಈಡೆ ಮುಟ್ಟ ಮಾತೆಲ್ಲ ಕಾಮಿಡಿ ಬೋರ್ಡು ಅನ್ಪುನೈಕ್ ನೆಟ್ ಕಾಮಿಡಿ ಇಜ್ಜಿ ಕಾಮಿಡಿ ಎಲ್ಲೆಲ್ಲಿ ಕಾಮಿಡಿ ಬತ್ತು ಬೋಪುಂಡ ಫುಲ್ಲು ಕಾಮಿಡಿ ಥ್ರೂ ಔಟ್ ಕಾಮಿಡಿ ಬಂದಿಜ್ಜಿ ಸ್ಟೋರಿ ಫಿಲ್ಮುನು ಬಾರಿ ಪೂರ್ಣ ಜನಕ್ಕಳು ದೆತೋನ್ವೇರು ಎಡ್ಡ ಮೂವಿ ಕೊಡ್ನಂಡ ತುಳುನಾಡದಕ್ಕಳು ದೆತೋನ್ವೇರು ಪನ್ಪಿನಿಕ್ ಒಂದು ಸಾಕ್ಷಿ. ಮೀರಾ ಬಾರಿ ಪೊರ್ಲುಲ್ಲಾಲೆ ಬಾರಿ ಶೋಕುಲ್ಲಾಲೆ ಫಸ್ಟ್ ಅಪ್ಪಡೊಂಜಿ ಮೀರಾನ ಬಾಲೆ ಮಲ್ದಾಲೆ ಎಲ್ಲಿ ಕ್ಯಾರೆಕ್ಟರ್ ದ ಬ್ಯೂಟಿಫುಲ್ ಅಲ್ಲಿ ಫಸ್ಟ್ ಟೈಮ್ ಮಲ್ತನ್ಗೆ ಹೆಂಗೆ ಗೊತ್ತಾಯ್ಜಿ ಭಾರಿ ಶೋಕ್ ಮಲ್ದಾಲೆ ಎಡ್ಡೆ ಆರ್ಟಿಸ್ಟ್ ಅಂಚನೆ ಹೀರೋಯಿನ್ ಭಾರಿ ಶೋಕ್ ಮಲ್ದಾಲು ಆ್ಯಸ್ ಎ ಡೈರೆಕ್ಟರ್ ಅದು ಎಂಪ ನೋಡಾಂಡ ತುಳುಟು ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಪಿಕ್ಚರ್ ದೆಪ್ಪೋಡಾಂಡ ಇಟ್ಸ್ ಗಟ್ಸ್ ಬೋರ್ಡು ದಪ್ಪಂಡ ನಮ್ಮೊಂಜಿ ಪ್ಯಾಟ್ರನ್ ಉಂಡು ಕಾಮಿಡಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಆ ಪ್ಯಾಟ್ರನ್ ಬುಡ್ದು ದಸ್ಕತ್ ಒಂಜಿ ಮಲ್ತೇರೆ ಸೊ ಓಲ ಒಂಚೂರು ಮಲ್ಪೋಲಿ ಬಂದು ಬರ್ತಾನೆ ಒಂದು ನಾನೊಂಜಿ ಪದ್ಧತಿ ಓಡಂದು ನಾನು ಬೈಕುವೆ ಎಡ್ಡೆ ಮೂವಿ ಯಾನು ಕಥೆದ ಬಗ್ಗೆ ಫಿಲ್ಮ್ದ ಬಗ್ಗೆ ಪಾತ್ರ ಆಪುಜಿ ದಪ್ಪನ ಪಾತ್ರ ಜನಕ್ಕೆ ಗೊತ್ತಾಪಣ ಬಟ್ ಮೂವಿ ತೂಲೆ ನಾನು ದಯದಿದ್ದು ಮೂವಿ ತೂಲೆ ಅಂತ ಅನ್ಬೇಕು ದಯಪನ್ನಾಗ ಮಾತ ಮೂವಿ ಲೆಕ್ಕ ಬೇತೆ ಈ ಮೂವಿ ಲೆಕ್ಕ ಬೇತೆ ಜನಗಳಿಗೆ ಮೆಸೇಜ್ ಉಂಡು ಇಲ್ಲದಾಗಲೇ ಮೆಸೇಜ್ ಉಂಡು ಪೊಣ್ಣಗೆ ಮೆಸೇಜ್ ಉಂಡು ಆಣಗೆ ಮೆಸೇಜ್ ಉಂಡು
ಕಲೆಕ್ ಮೆಸೇಜ್ ಉಂಡು ಮಾತ ವಿನಾಡ್ಲ ಬಾರಿ ಶೋಕುಡು ಅಚ್ಚು ಕಟ್ಟದು ಡೈರೆಕ್ಟರ್ ಅಂಡ್ ಟೀಮ್ ಬಾರಿ ಶೋಕುಡು ಕಟ್ಟದೇರು. ಸೊ ಆಲ್ ದ ಬೆಸ್ಟ್ ಮೀರಾ ಎಡ್ಡೆ ಅವಾರ್ಡ್ ಸ್ಪೆಷಲಿ ಇಂಚಿನ ಪಿಕ್ಚರ್ ಮಲ್ತದು ಪ್ರೊಡ್ಯೂಸರ್ಲ ಬೋರ್ಡು ಲಂಚುಲಾಲ್ಗೆ ಆಲ್ ದ ಬೆಸ್ಟ್ ಪನ್ಪೆ. ಥ್ಯಾಂಕ್ ಯು ಸೊ ಮಚ್. ಖಂಡಿತ ಪ್ರೊಡ್ಯೂಸರ್ ಗೆಂದೋಡು ದಯಪನ್ನಗ ನಾರ್ಮಲಿ ಏನಾರ ಪ್ರೊಡ್ಯೂಸರ್ ಬತ್ತನ ಪಿಕ್ಚರ್ ಪಾಡ್ದಿನ ಕಾಸಿಗೆ ಲೆಕ್ಕಾಚಾರಕ್ಕೆ ಏನು ಯಾನ್ ಡೈರೆಕ್ಟರ್ ಅದಕ್ಕೆ ಪಾತಿರ್ನು. ಬಟ್ ಈ ಪಿಕ್ಚರ್ ಆರು ಪ್ರೊಡ್ಯೂಸರ್ ಕಾಸು ಪಾಡ್ ನತ್ತಂದೆ ಪಜ್ಜದಿನಗ ದಾದಣ್ಣ ನ್ಯೂ ಹೊಸತನ ಬೋರ್ಡು ಪಂದ್ ಆ ದೆತ್ತನ್ನ ರಿಸ್ಕ್ ಉಂಡತೆ ಏರ್ಲಿ ಇತ್ತು ಮುಟ್ಟ ಏರ್ಲದ ಏಜ್ಜೇರು ಒಂಜಿ ಪೊಣ್ಣನ ಮಿತ್ ಸಿಂಗಲ್ ಲೇಡಿ ಓರಿಯೆಂಟೆಡ್ ಪಿಕ್ಚರ್ ಮಲ್ಪಡು ಬಂದು ಏರ್ಲೈಜಿ. ಬಟ್ ಆತಿ ಶೋ ಕೂಡ ಅಚ್ಚುಕಟ್ಟದು ಮಲ್ದೇರು ಪಿಕ್ಚರ್ ಪೂರ ಪೊಸಬೇರೆ ಯಾನ್ ಏಪಲ ಸ್ಟಾರ್ ನಗಲ್ನ ಕಾಮಿಡಿ ನಮ್ಮ ತೆಲ್ತೊಂದಿತ್ತ. ಬಟ್ ಫಸ್ಟ್ ಟೈಮ್ ಪೊಸಬೇರೆ ಇಟ್ಟು ಮಲ್ತಿನ ಕಾಮಿಡಿ ಅಂತ ಹೇಳ್ದೆ ಬಾರಿ ಖುಷಿ ಆತಂಡೆ. ಯಾನ್ ಥಿಯೇಟರ್ ಬಿಗಿಲ್ ಪಾಡ್ನು ಬಾರಿ ಕಮ್ಮಿ. ಬಟ್ ಈ ನೆಟ್ ಒಂಜಿ ರೆಡ್ ಸೀನ್ಗೆ ಯಾನ್ ಬಿಗಿಲ್ ಪಾಡ್ದೆ. ಆ್ಯಂಡ್ ಪೊಣ್ಣು ದಾದ ಮಾತ ಕಲ್ಪೋಡು ಪನ್ಪನೆ ಎಲ್ಲ ಸ್ತೋಜ್ ಅದು ಕೊಡ್ತಾರೆ ಈ ಮೂವಿಡ್. ಸೊ ದಯದಿದ್ದು ನಮ್ಮ ಊರ್ದಾಗಲು ಮಾತಿರಲ್ಲ ಫ್ಯಾಮಿಲಿ ಪೊಣ್ಣು ಮಾತ ಈ ಪಿಕ್ಚರ್ ತೂಲೆ ಅಂತ ಆಯ್ಕೆ. ಯಾ ಖಂಡಿತ ಅವೇ ಪನ್ಯಾನ ಆಗಲಿ ಬಿಗಿಲ್ ಪಾಡ್ಲಿಕ್ಕೆ ಮಲ್ತಿದ್ದೇವೆ ಹೆಂಗೆ ಕನೆಕ್ಟ್ ಆತಂಡೆ. ಸೊ ಮಾತ ನಿಗ್ಲಿಲ್ಲ ಕನೆಕ್ಟ್ ಆಪುಡು ಪಂದ್ಯ ಅಂಬಾಯ್ಕೆ. ಥ್ಯಾಂಕ್ ಯು ಸೊ ಮಚ್. ಮೂರು ಇತ್ತೆ ತೂಯಿನಂಚಿನ ಮೀರಾ ಮೂವಿ ಅಶ್ವಥ್ ಬೊಕ್ಕ ಲಂಚುಲಾಲ್ ಕಾಂಬಿನೇಷನ್ ಅಂಡೆ ಲಂಚುಲಾಲ್ ಅರ್ನ ಫಸ್ಟ್ ಪ್ರೊಡಕ್ಷನ್ ಪಿಕ್ಚರ್ ಬಾರಿ ಅದ್ಭುತವಾದ ಸಿನಿಮಾ. ಪೊಸಬೇರಿನ ಪಾಡೊಂದು ಒಂಜಿ ಬಾರಿ ಎಡ್ಡೆ ಪ್ರಯತ್ನ ಬೈದೇರು ಪ್ರಯತ್ನ ಅಂದತ್ತ ನಿಜವಾದ ಬಾರಿ ಎಡ್ಡೆ ಮೂವಿ ಕುಟುಂಬ ಸಮೇತರಾದ ತೂಪುನಂಚಿನ ಸಿನಿಮಾ ಮಾತೆರ್ಲ ತೂಲೆ ಈ ಸಿನಿಮಾಗೆ ಸಪೋರ್ಟ್ ಮಾಡ್ಲಿ. ಆಲ್ ದ ಬೆಸ್ಟ್. ನಮಸ್ತೆ, ನನ್ನ ಬದರ್ ಶುಭಂ ಬಂದ್ ಗಿವಿಂಗ್ ಅ ಪಾಸಿಟಿವ್ ಫೀಡ್ಬ್ಯಾಕ್ ಔಟ್ ಅ ಮೂವಿ. ಒಂಜಿ ಆರ್ಟಿಸ್ಟ್ಗೆ ಮಸ್ತ್ ಕನೆಕ್ಟ್ ಆಪುಣಿ ಈ ಮೂವಿ. ಬಕೊಂಜಿ ವಿಷಯದಾದ ಪನ್ನಾಗ ನಮ್ಮ ಆರ್ಟಿಸ್ಟ್ ಆದಿಪ್ಪುನಾಗ ನಮ್ಮ ಪ್ರತಿಯೊಂದು ಕಡೆಗೆ ಪೋಯರೆ ತಿಕ್ಕೊಂಡು ರಾತ್ರಿ ಉಂತೆರೆ ತಿಕ್ಕೊಂಡು ಕಾಂಡೆ ಉಂತೆರೆ ತಿಕ್ಕೊಂಡು ಬೊಕ್ಕ ಮಸ್ತ್ ಜನಕ್ಲೇನು ಮೀಟ್ ಆಯ್ರೆ ತಿಕ್ಕೊಂಡು ಅಪ್ಪಗ ದಾದಪ್ಪನ ಬಂದಾಗ ಪ್ರತಿ ಊರಿಯನ ಕನ್ನಡ ಒಂಜಿ ಭಾವನೆ ಇಪ್ಪುಂಡು. ಅವು ನೆಗೆಟಿವ್ ಆದಿಪ್ಪಡು ಪಾಸಿಟಿವ್ ಆದಿಪ್ಪಡು. ಬಟ್ ಜಾಸ್ತಿ ಪಾಸಿಟಿವ್ ಇಡ್ದು ಅವು ನೆಗೆಟಿವ್ ಆದಿಪ್ಪುಂಡು. ಈ ಪಿಕ್ಚರ್ ಐನ್ ಮಾತೆಲ್ಲ ಒಟ್ಟದು ತೋಜಾದೇರು ಬೊಕ್ಕ ಐಟ್ ದಾದ ತೋಜಾದೇರು ಬಂದಾಗ ಒಂಜಿ ಆರ್ಟಿಸ್ಟ್ ಐನ್ ಮಾತ ಮರತ್ತದು ಹೂವೆ ನೆಗೆಟಿವ್ ಎತ್ತನ ಐನ್ ಪಾಸಿಟಿವ್ ಕನ್ನಡ ಬಂದದ್ದು ಪೋಂಡ ಸಕ್ಸಸ್ ಏತ್ ಬೇಗ ತಿಕ್ಕೊಂಡು ಬಂದ್ಪುನವು ಈ ಮೂವಿ ತೋಜಾದೇರು. ಸೊ ಮೀರಾ ಬಂದ್ಪುನ ಒಂಜಿ ಕ್ಯಾರೆಕ್ಟರ್ನ ಪತ್ತೊಂದು ಇಡೀ ಮೂವಿ ಒಂಜಿ ಆರ್ಟಿಸ್ಟ್ ಎಂಚ ಇನ್ ರಿಲೇಟ್ ಆಪುಂಡು ಬಂದು ಬಾರಿ ಪೊರುಡು ತೋಜಾದೇರು. ಯಾನ್ ಮಾತ್ರೆಗಳಲ್ಲಿ ಬಂದ್ಬಂದು ದಾದ ಬಂದಾಗ ಪಾಸಿಟಿವ್ ನೋಟನ್ನು ಪತ್ತೊಂದು ಈ ಮೂವಿಗೆ ನನಾತ್ ಸಂಕೇತ ಬಲೆ ಆಯ್ನಾತ್ ಯಂಗ್ ಟ್ಯಾಲೆಂಟ್ ನಕ್ಲಿಗೆ ಸಪೋರ್ಟ್ ಮನ್ಪಲೆ ಅಂತ ಅನ್ನೋದು. ಬಟ್ ಆಲ್ವೇಸ್ ಸಪೋರ್ಟ್ ದ ರಿಯಲ್ ಟ್ಯಾಲೆಂಟ್ ಅಂತ ಯಾನ್ ಬಂದ್ಬೋನು ಆತ. ಥ್ಯಾಂಕ್ ಯು. ಬಾರಿ ಶೋಕುದ ಫಿಲ್ಮು ದಯಪಂಡ ಈ ಮೀರಾ ಪನ್ಪಿನ ಪುದರಡಿ ಒಂಜಿ ವೈಬ್ರೇಷನ್ ಉಂಡು. ಅಂಡ ವಿಷಯದ ಪಂಡ ಒಂಜಿ ಕಲಾವಿದೆ ಆಯ ಒಂಜಿ ಕಲಾವಿದೆ ಆವಡುಂದಂಡ ಆಯ ಒಂಜಿ ಮಲ್ಲ ಮಟ್ಟದ ಬುಲೆ ಓಡುಂದಂಡ ಆಯ್ಗೆ ಏತು ಮಾತ ಭಂಗ ಉಂಡು ಪಂದು ಈ ಫಿಲ್ಮು ದಂಕ ತೋಜಾದು ಕೊರ್ಪುಂಡು. ಅಂಚಾದು ಪುನಗ ಏರು ಮಾತ ಕಲಾವಿದರು ಇರಲೇರ ಏರು ಮಾತ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪೇರ ಅಂಚಾದ ಏರು ಮಾತ ಮಲಮಲ್ಲ ಸ್ಟಾರ್ ಆತೇರ ಅಕಲ್ನ ಮಾತ ಏತು ಅಕಲು ಸಫಲ ಆತೇರ ಬಂದು ನೆಟ್ಟು ನಂಗೆ ಗೊತ್ತಾಪುಂಡು. ದೇವರನ ದಯಟ್ಟು ನಮ್ಮ ಎನ್ನಿದ ಲೆಕ್ಕ ಈ ಪಿಕ್ಚರ್ 100 days ಆಗಿದ್ದು ಮಿತ್ ರೀಚ್ ಆವಡು. ಮೀರಾ ಟೀಮಿಗೂ ಆಲ್ ದಿ ಬೆಸ್ಟ್, ಗುಡ್ ಲಕ್. ನಿಕುಲ್ಲ ಮಕ್ಕಳಿಗೆ ಅಂತ ಸಪೋರ್ಟ್ ಮಾಡ್ಬೋದು ಎಂಕುಲ್ಲ 100% ಸಪೋರ್ಟ್ ಮಾಡ್ಬೋ. ದಯಪಂಡ ನಾನು ಎಡ್ಡೆ ಫಿಲ್ಮ್ ನಮ್ಮ ಮಾತೆಲ್ಲ ಸೇರಿದಕ್ಕೆ ಅಂತ ಅವಡು. ಓಕೆ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಖುಷಿ ಉಂಡು ಮಾತೆಲ್ಲಿಗ ನಮಸ್ಕಾರ. ಎಂಚ ಪನೋಡು ಗೊತ್ತುಜಿ ಆತ ಎಕ್ಸೈಟೆಡ್ ಆದುಂಡು ದಾದ ಬಂಡ ಫಸ್ಟ್ ಮೂವಿ ಎಂಕಲ್ನ ಅವಲ ಎಂಕಲೊಂಜಿ ಕೇರಳ ಮಲಯಾಳೀಸ್ ಬರ್ತದೆ ಮುಲ್ಪ ಒಂಜಿ ಮೂವಿ ಬರ್ತದೆ ಐಕೆ ಇಂಚಿನ ಒಂಜಿ ರೆಸ್ಪಾನ್ಸ್ ತಿಕ್ಕುನಾಗ ಮಸ್ತ್ ಖುಷಿ ಆಗೊಂಡು ಮಾತೆಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಅಂತ ಏಟದುಗುಳ್ಳ ಅಕಲೊಟ್ಟಿಗೆ ಪಿಕ್ಚರ್ ತೂಯ ಅಕಲ ಪ್ರತಿ ಒಂಜಿ ಬರೀನ ಸೀನಿಗಳ ಅಕಲ್ನ ರೆಸ್ಪಾನ್ಸ್ ತೂನಾಗ ಮಸ್ತ್ ಖುಷಿ ಆಗೊಂಡು. ಸೊ ಮಾತೆಲ್ಲ ಒಂಜಿ ಥಿಯೇಟರ್ಗೆ ಬಲೆ ಎಡ್ಡೆ ಒಂಜಿ ರೆಸ್ಪಾನ್ಸ್ ಬರ್ತದೆ ಮೂವಿಗೆ ನಿಕ್ಲಿಗೆ ಮಾತೆರಿಗ್ಲ ಎಡ್ಡೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಎಡ್ಡೆ ಒಂಜಿ ಎಂಟರ್ಟೈನ್ಮೆಂಟ್ ಟೈಮ್ಗೆ ತಿಕ್ಕೊಂಡು. ಸೊ ಮಾತೆಲ್ಲ ಒಂಜಿ ಥಿಯೇಟರ್ಲು ಬರ್ತದೆ ತುಳು ಒಂಜಿ ಸಪೋರ್ಟ್ ಮಲ್ಪಲೆ ಎಂಗ್ಲಿ ದಾದಾಂಡ ಒಂಜಿ ಚೇಂಜಸ್ ಕೊರಿಯರ್ ಒಂಜಿ ಎಲ್ಲಿಯ ಪ್ರಯತ್ನ ಮಲ್ತಾ ಐಗೊಂಡು ಎಡ್ಡೆ ರಿವ್ಯೂಸ್ ಮಾತ ತಿಕ್ಕೋದುಂಡು. ಸೊ ಮಾತೆಲ್ಲ ಒಂಜಿ ಥಿಯೇಟರ್ಲು ಬರ್ತದೆ ಒಂಜಿ ಸಪೋರ್ಟ್ ಮಲ್ಪಲೆ. ಥ್ಯಾಂಕ್ ಯು. ಅವೇ ಮಸ್ತ್ ಖುಷಿ ಆಗುಂಟುಂಡು ಎನ್ನ ಫಸ್ಟ್ ತುಳು ಮೂವಿ ಉಂದು. ಸೊ ಎನ್ನ ತುಳು ಕಾಸರಗೋಡು ತುಳು ಆಂಡಲ ಮುಟ್ ಬರ್ತದೆ ಏನ ಕೊಂಚ ಮಾನ್ಪಿರೊಂಜಿ ಅವಕಾಶ ತಿಕ್ಕಂಡ ಈಗ ಡೈರೆಕ್ಟರ್ ಸರ್ಟ್ಲ ಲಂಚುಲಾಲ್ ಸರ್ಟ್ಲ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ. ರೆಸ್ಪಾನ್ಸ್ ಕೇನಗ್ಲಂದು ಮಸ್ತ್ ಆ್ಯಕ್ಟಿಂಗ್ ತ ಬಗ್ಗೆ ಪೂರ ಮಾತೆರ್ಲ ಎಡ್ಡೆ ಪಾತೆರ್ ಪನ್ನಾಗ ಮಸ್ತ್ ಖುಷಿ ಆಗುಂಟುಂಡು. ಮಾತೆರ್ಲ ಬತ್ತ ತೂಲೆ ರಿವ್ಯೂಸ್ ಕೊರ್ಲೆ ಜೆನ್ಯೂನ್ ಆತ ರಿವ್ಯೂಸ್ ಕೊರ್ಲೆ. ಥ್ಯಾಂಕ್ ಯು. ಸುರುಕ್ಕಾದ ಥ್ಯಾಂಕ್ಸ್ ಬಂದು ಡೈರೆಕ್ಟ್ರಿಗೆ ಎಂಡಲ ಇಂಚಿನ ಮರಳು ಕಟ್ಟವ್ರು ನಿಂಗೆ ಗೊತ್ತಿತ್ತು ಜಿ ಬರೆತ್ತೆಂದು ಬಂತೇರು ಅಂಡ ಈ ನಮ್ನೆ ಎಂದಿತ್ತು ಯಾನು ಸುರು ಈ ಒಂಜಿ ಕ್ಯಾರೆಕ್ಟರ್ ಮಲ್ಪುನು ದಯಬಂಡ ಯಾನು ಇತ್ತೋರ್ತು ಮಲ್ತೊಂದು ಬೈದಿನ ನೆಗೆಟಿವ್. ಬಟ್ ಒಂದೊಂದು ಅಂಕ ವಿಭಿನ್ನ ಪ್ರಯತ್ನ ಬಕ್ಕೊಂಜಿ ದಾದ ಬಂತೇರು ಪರೀಕ್ಷೆ ಎಂದೇ ಬನ್ನೋಳಿ ಅಗ್ನಿ ಬರೆಸ್ಲಾಗ ಎಂಚ ಜನಕ್ಕುಲ್ ದೆತ್ಪನವ್ರು ಎಂದು ಗೊತ್ತಿಲ್ಲ. ಲಾಸ್ಟ್ ಟೈಮ್ ಪ್ರೀಮಿಯರ್ ಶೋ ಅಂಡು ಐಟ್ಲ ಕೆಲವೊಂದು ಜನ ಪುಗಾರ್ದೇರು ಎಡ್ಡೆ ಆತಂಡು ಇಂಡಲ್ಲ ಈ ಪ್ರತಿಭೆ ಉಂಡ ಮಾರ ಈ ಕಾಮಿಡಿ ಮೇಲೆ ಫೋನ್ ಅಂತ. ಸೊ ಅಂಡ ಇನ್ನಿತ್ತಲ್ಲ ರೆಸ್ಪಾನ್ಸ್ ಮಸ್ತ್ ಡೈರೆಕ್ಟರ್ನ ಕುಲಾಡು ಮಸ್ತ್ ಜನ ಬತ್ತು ಬಂಡೇರು
ಎಡ್ಡೆ ಆಯ್ತುಂಡು ನನ್ನಲ ನೆಕ್ಸ್ಟ್ ದುಂಬಲ ಅಂದು ಸೊ ಕುಡೋರ ಪನ್ಪೇನ್ ಮಸ್ತ್ ಥ್ಯಾಂಕ್ಸ್ ಅಶ್ವತ್ ನೆತ್ತ ಡೈರೆಕ್ಟ್ರಿಗೆ ಅಂಚನೆ ಲಂಚುಲಾಲ್ಗೆ ಮಾತೆರ್ಲ ಮೀರಾ ಪಿಕ್ಚರ್ ತೂಲೆ ದೇಗ್ ಬಂಡ ಪ್ರತಿ ಒರಿ ಮೀರಾ ಪಿಕ್ಚರ್ ತೂನ ನಿಖಲ್ನದನೆ ಸ್ಟೋರಿ ಬಂದು ಆಪುಂಡು ದೇಬಂಡ ಅಂಚ ಕತೆ ಕೊಂತೆರು ಎಡ್ಡೆವಾಡು ಮಸ್ತ್ ಖುಷಿ ಆವೊಂದುಂಡು ದಾದ ಪಂಡ ಏನು ಯಾಪಲ ಪಂದುಪ್ಪೆ ಒಂಜಿ ದಾದ ಚೇಂಜಸ್ ನಮ್ಮ ಇಂಡಸ್ಟ್ರಿಗೆ ಬೋರ್ಡು ಬಂದು ಸೊ ಅಂಚಿನ ಅಟ್ ಎ ಟೈಮ್ ಒಂಜಿ ಮೂವಿಡೆ ಪೂರ ಚೇಂಜ್ ಕಂತನೇ ಪನೊಂದಿಜ್ಜಿ ಪ್ರಯತ್ನ ಮಂತೊಂದುಲ್ಲೆ ಸೊ ಆಲ್ರೆಡಿ ನೀ ಮೂವಿ ರಿಲೀಸ್ ಆತುಂಡು ಸೊ ಜನಕ್ಕಳ ರಿವ್ಯೂ ತೊನಗ ಮಸ್ತ್ ಖುಷಿ ಆವೊಂದುಂಡು ನಮ್ಮ ದಾದ ಎಂದಾರ ಅವೇಲಕ ಮೂವಿ ಬತ್ತುಂಡು ಜನಕ್ಕಳ ಎಡ್ಡೆಡ್ಡೆ ಪಂಡ ಸೂಪರ್ ಆತಂದು ಬತ್ತು ಪನೊಂದುಲ್ಲೆ ಮಸ್ತ್ ಖುಷಿ ಆವೊಂದುಂಡು ನನಾತ್ ನಮ್ಮ ಪ್ರೊಡಕ್ಷನ್ ಹೌಸ್ ನನಾತ್ ಎಡ್ಡೆಡ್ಡೆ ಮೂವೀಸ್ ಬರೊಂದುಂಡು ಇತ್ತೆ ಕೊರ್ನಿ ಸಪೋರ್ಟ್ ಲಕ್ಕನೆ ಯಾಪಲ ಕೊರೊಂದು ಉಪ್ಪಲೆ ಬಂದು ಏನು ಪನೊಂದುಲ್ಲೆ ಅವಲ ಇನಿ ಮೂವಿ ರಿಲೀಸ್ ಆಂಡು ನಿಕ್ಲು ಮ್ಯಾಕ್ಸಿಮಮ್ ಈ ಮೂವಿನ ಬತ್ತದ ಪಿಕ್ಚರ್ ತೂದು ಸಪೋರ್ಟ್ ಮನ್ಪೊಡೊಂದು ಪನೊಂದು ಸಿ ಅಂಚೆ ಇತ್ತು ಪಂಡ ಏರಾಂಡ ಒಂಜಿ ಚೇಂಜ್ ಮನ್ಪೆರೆ ಬರೋಡಾ ಪುಂಡತೆ ಪಂಡ ಮಾತೆರಿಗಲ ಚೇಂಜ್ ಮನ್ಪೊಡೊಂದುಂಡು ಎದುರು ಬರ ರೆಡಿ ಇಚ್ಚಿ ದಾದ ಪಂಡ ಅದೊಂಜಿ ಪ್ರೊಡ್ಯೂಸ್ ಬತ್ತಂಡ ಅಕ್ಲೆಗೆ ದಾದನ ಲಾಸ್ ಆಂಡುಂದಂಡ ಒಕ್ಕ ಅಕ್ಲೆಗೆ ಆ ವ್ಯಕ್ತಿನ ಯೂಸ್ ಮನ್ಪೆರೆ ಆಪುಜಿ ಆಕ್ಚುಲಿ ಸ್ಟೋರಿ ಪಂದು ಪೋಯರ್ ಆಪುಜಿ ಸೊ ಏರಾಂಡ ಒಂಜಿ ವ್ಯಕ್ತಿ ಬತ್ತದ ದಾದನ ಒಂಜಿ ಚೇಂಜ್ ಮನ್ಪೊಡೊಂದಂಡ ಇನ್ನು ಪ್ರಯತ್ನ ಬೈದ್ದೆ ಧೈರ್ಯ ಇತ್ತುಂಡು ಬೊಕ್ಕೊಂಜಿ ಮೇನ್ ರೀಸನ್ ದಾದ ಪಂಡ ಒಂಜಿ ಪೊಣ್ಣನ ಸ್ಟೋರಿ ಒಂಜಿ ತುಳುನಾಡದ ಒಂಜಿ ಪೊಣ್ಣು ಅಪ್ಪ ಏನು ಯಾಪಲ ಪನ್ಪೆ ಪೂರ ಇಲ್ಲಾಡ್ಲ ಒಂಜಿ ಪೊಣ್ಣು ಉಪ್ಪುಂಡು ಓ ರೀತಿ ಅಕ್ಲೆಗೆ ಇಂದು ಕನೆಕ್ಟ್ ಆಪುಂಡು ಒಂಜಿ ಪೊಪ್ಪಲ ಮಗಳ ಉಪ್ಪುಂಡು ಒಂಜಿ ಸ್ಟೋರಿ ಒಂಜಿ ಅಮ್ಮಲ ಮಗಳು ಉಪ್ಪುಂಡು ಸ್ಟೋರಿ ಸೊ ಓಂಡು ಮೇತಿದ ಜನಕ್ಲೆ ಇಂಜಿ ಕನೆಕ್ಟ್ ಆಪುಂಡು ಅಂಚೊಂಜಿ ಧೈರ್ಯ ಬತ್ತುಂಡು ತುಳುನಾಡದ ಜನಕ್ಕಲು ನಮ್ಮನ್ನು ಕೈ ಬಿಡುಪುಜಿನ ಒಂದು ನಂಬಿಕೆ ಇತ್ತುಂಡು ಅಂಚೆ ಎದುರು ಪೋಯಿನಿ ಅಂಚಿನ ರೆಸ್ಪಾನ್ಸ್ ತನ ಮಸ್ತ್ ಖುಷಿ ಉಂಡು ನಮ್ಮ ಎತ್ತಿನ ನಿರ್ಧಾರ ಕರೆಕ್ಟ್ ಬಂದು ಇನ್ನೊಂದುಲ್ಲ ಮಸ್ತ್ ಫೀಲ್ ಆವೊಂದುಂಡು ಇತ್ತಲ್ಲ ಈ ಮೂವಿ ಈ ಮೀರಾ ಮೂವಿಡ್ ಮಸ್ತ್ ನ್ಯೂ ಕಮರ್ಸ್ ಮಸ್ತ್ ಜನ ಇದ್ದಾರೆ ಸೊ ಅಕ್ಲೆಗೆ ಎಡ್ಡೆ ಟ್ಯಾಲೆಂಟ್ ಉಂಡು ಈ ಮೀರಾ ಬತ್ತಿ ಜನ ಎನ್ನ ಮಗಳನ್ನ ಟ್ಯಾಲೆಂಟ್ ಇಂಗ್ಲೇ ಗೊತ್ತಾಯ್ತು ಅಂದು ಸೊ ಬತ್ತಲ್ಲ ಆಳು ಹೆಂಗೆ ಗೊತ್ತುಂಡು ಆಳು ಅವೇ ಪ್ರೊಫೆಷನ್ ಚೂಸ್ ಮನ್ಪಳಂದು ಎನ್ನೊಂದುಲ್ಲ ಸೊ ಎಡ್ಡೆ ರೀತಿ ಆ್ಯಕ್ಟಿಂಗ್ ಮಂತಲ್ಲ ಮಾತ ವ್ಯಕ್ತಿಲಿ ಬತ್ತದ ಅಕ್ಲೆಗೆ ಆಳಿಗೆ ಅಪ್ರಿಷಿಯೇಟ್ ಮಂತೊಂದುಂಡು ಎಡ್ಡೆ ಮಂತ ರಿಯಾಲಿಟಿಗೆ ಅಲ್ಪ ತೋಜೊಂದುಂಡು ಬಂದು ಸೊ ಕೇಳಿದಾಗ ಆಸ್ ಎ ಡಾಟ್ ಮಸ್ತ್ ಖುಷಿ ಆವೊಂದುಂಡು ಖಂಡಿತ ಆಲ್ರೆಡಿ ಇತ್ತೆ ನಮ್ಮ ಅಸ್ತ್ರ ಪ್ರೊಡಕ್ಷನ್ 4 ಮೂವಿ ರೆಡಿ ಫಸ್ಟ್ ಒನ್ ಬತ್ತುಂಡು ನನೈತೆ ನೆತ್ತರಕೆರೆ ಆಲ್ರೆಡಿ ಕಂಪ್ಲೀಟ್ ಆದತ್ತುಂಡು ನನ್ನ ಕಟ್ಟೆಮಾರ ರೆಡಿ ಆತುಂಡು ನನೊಂಜಿ ಅನೌನ್ಸ್ಮೆಂಟ್ ಆವೊಂದುಂಡು ಸೊ ನನಾತ್ ಎಡ್ಡೆಡ್ಡೆ ಮೂವಿ ಕಣೆರೆ ಪ್ರಯತ್ನ ಮಂತೊಂದುಲ್ಲೆ ನಿಖಲ್ನ ಸಪೋರ್ಟ್ ಇತ್ತು ನಾನು